ಉಳ್ಳಾಲ ತಾಲೂಕುದ 11 ಗ್ರಾಮಗಳಿಗೆ ಸಂಬಂಧಪಟ್ಟಿನ ಭಾರತೀಯ ಕಮ್ಯುನಿಸ್ಟ್ ಪಕ್ಷದ ಮುಡಿಪು ವಲಯದ ಹೊಸ ಕಚೇರಿ ಐತರ ಕಾಂಡೆ ಉದಿಪನಾಡು. ಉಳ್ಳಾಲ ತಾಲೂಕುದ 11 ಗ್ರಾಮಗಳಿಗೆ ಸಂಬಂಧಪಟ್ಟಿನ ಭಾರತೀಯ ಕಮ್ಯುನಿಸ್ಟ್ ಪಕ್ಷದ ಮುಡಿಪು ವಲಯ ಸಮಿತಿದ ಹೊಸ ಕಚೇರಿದ ಉದಿಪನನ್ನು ಐತಾರ ನಡಪಾಯಿರು. ವರ್ಕಾಡಿ ಗ್ರಾಮ ಪಂಚಾಯಿತಿ ಅಧ್ಯಕ್ಷರು ಭಾರತೀಯಸ್ ರಿಬ್ಬನ್ ಕತ್ತಿರ್ದು ಹೊಸ ಕಚೇರಿನ ಉದಿಪನ ಮಲ್ತದು ಸಾಮಾನ್ಯ ಜನಕ್ಲೇನ ಬದುಕುಗಾದು ಹೋರಾಟ ನಡಪಾಯರೆ ಸಿಪಿಐಎಂ ಬುಲೆಚಿಲ್ ಅಗತ್ಯ ಕೇಂದ್ರ ಸರ್ಕಾರ ರಾಜ್ಯಕ್ಕೆ ಬರ್ಪುನ ಅನುದಾನನು ಉಂತಾಂಡಲ ಕೇರಳದಕ್ಕೂ ಶಿಕ್ಷಣ ಪಡೆಯುನೇದಾತ್ರ ರಾಜ್ಯದ ಬೆಳವಣಿಗೆ ಸಾಧ್ಯ ಆತನು ಪಂಡಿತ ತಿರುಪಾಯಿರು. ಕೇರಳ ನೆನಪುನು ಇತ್ತೆ ನಮ್ಮ ದೇಶಡೆ ತೂಂಡಾಂಡ ಈ RSS ದಕ್ಕಲ BJPದ ಶಾಖೆ ನೆನಪುನು ಕೇರಳ ರಾಜ್ಯದ ಅದೊಂದು ಅತಿ ಹೆಚ್ಚಾದ ಒಪ್ಪುನಿ ಅಂಡ ಅಕ್ಲ ಇಂದೇನು ಒಂಜಿ ಅಕ್ಲ ನೇತೃತ್ವನ ಅಲ್ಪ ತೊರ್ತು ಪತ್ತೆರೆಗೆ CPM ಪಕ್ಷದ ಅವೇ ರೀತಿಡು ಅಲ್ತ ಜನಕ್ಕಲ್ನ ಒಂಜಿ ವಿದ್ಯಾಭ್ಯಾಸದ ಮಟ್ಟದ ಇಂದಟ ಅದೊಂದು ಸಾಧ್ಯತೆ ನಾವು ಅವು ಮುಲ್ಪ ಕಾರ್ಯರೂಪ ಬತ್ತನ್ನಾಂಡ BJP ಪನ್ಪುನ ಒಂಜಿ ಸಂಘಟನೆದ ಐನೊಂಜಿ ಅಕ್ಲ ಒಂಜಿ ಇತ ಪನ್ಪುಲಕ್ಕನೈತೆ BJP ದಕ್ಲೆ ವಿರೋಧಿ ನಕ್ಲು ಉಪ್ಪುನನ್ನಾಗ ನಮ್ಮ ಒಂಜಿ ಪಕ್ಷಲ ಆದುಂಡು ಅಕ್ಲ ಪನ್ಪನ ಕ್ರಿಶ್ಚಿಯನ್ ಮುಸ್ಲಿಮ್ಸ್ ಆದುಂಡು ಕ್ರಿಶ್ಚಿಯನ್ಸ್ ಆದುಂಡು ಐದಕ್ಕ ಕಮ್ಯುನಿಸ್ಟರ್ ಆದುಂಡು ಅಪ್ಪಗ ಕಮ್ಯುನಿಸ್ಟ್ ದಕ್ಲೇನು ಎಂಚ ತೊರ್ತು ಪತ್ತೋಡು ನೆನಪುನೇನು ಕೇರಳ ಸರ್ಕಾರದ ಮುಖಾಂತರ ಮುಲ್ಪ ಕೇರಳ ರಾಜ್ಯಡು ಎಂಚ ಇನ್ನು ತೋಚ್ಪೊಂದಿಲ್ಲ ನೆನಪು ನಮ್ಮ ಸೋಷಿಯಲ್ ಮೀಡಿಯಾಡು ತಗೊಂದಿಲ್ಲ ಕೇರಳ ರಾಜ್ಯಗೂ ತಿಕ್ಕುನಂಚಿನ ಪ್ರತಿಯೊಂಜಿ ವಿಚಾರನ್ಲ ಅಲ್ಪ ತಿಕ್ಕನ್ಲಕ ಮಲ್ಪನಾದೊಂಡು ಕೇಂದ್ರ ಸರ್ಕಾರದ ಒಂಜಿ ವ್ಯವಸ್ಥೆ ಆದಪ್ಪನು ಅಲ್ಪ ಸಂಘಟನೆ ಪನ್ಪನು ತಿತ್ತದಟ್ಟಡೆ ಎಡೆ ರೀತಿ ಬತ್ತನೆಡ್ದವರ ಈತ್ನೆಟ್ ಅಲ್ಪ ಒಂಜಿ BJPದ ಒಂಜಿ ಪಕ್ಷದ ಅನ್ಪನ ಬೆಳೆಯರೆ ಕಾರಣ ಆತಜಿ. ಅವೆರ್ದು ಬೊಕ್ಕ ಹಿರಿಯ ಮುಖಂಡರು UB ಲೋಕಯ್ಯ ಧ್ವಜಾರೋಹಣ ಮಲ್ತೆರು. CPIM ಜಿಂದಾಬಾದ್ CPIM ಜಿಂದಾಬಾದ್ ಇನ್ಕಿಲಾಬ್ ಜಿಂದಾಬಾದ್ ಇನ್ಕಿಲಾಬ್ ಜಿಂದಾಬಾದ್ CPIM ಜಿಂದಾಬಾದ್ CPIM ಜಿಂದಾಬಾದ್ ಹಾರಲಿ ಹಾರಲಿ ಕೆಂಪು ಚುಕ್ಕೆ ಹಾರಲಿ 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 ಕೆಂಪು ಚುಕ್ಕೆ ಹಾರಲಿ ಹಳ್ಳಿಯಿಂದ ಡೆಲ್ಲಿವರೆಗೆ ಕೆಂಪು ಚುಕ್ಕೆ ಹಾರಲಿ ಹಳ್ಳಿಯಿಂದ ಡೆಲ್ಲಿವರೆಗೆ ಕೆಂಪು ಚುಕ್ಕೆ ಹಾರಲಿ ಇನ್ಕಿಲಾಬ್ ಜಿಂದಾಬಾದ್ ಇನ್ಕಿಲಾಬ್ ಜಿಂದಾಬಾದ್ CPIM ಜಿಂದಾಬಾದ್ CPIM ಜಿಂದಾಬಾದ್ ಸ್ವತಂತ್ರ ಭಾರತ ಕಟ್ಟಲಿಕ್ಕಾಗಿ ಸ್ವತಂತ್ರ ಭಾರತ ಕಟ್ಟಲಿಕ್ಕಾಗಿ ಪ್ರಾಣವ ಕೊಟ್ಟ ತ್ಯಾಗಿಗಳೇ ಪ್ರಾಣವ ಕೊಟ್ಟ ತ್ಯಾಗಿಗಳೇ ರಕ್ತವ ಚೆಲ್ಲಿದ ತ್ಯಾಗಿಗಳೇ ರಕ್ತವ ಚೆಲ್ಲಿದ ತ್ಯಾಗಿಗಳೇ ಅಂದು ಹರಿಸಿದ ನಿಮ್ಮಯ ರಕ್ತ ಅಂದು ಹರಿಸಿದ ನಿಮ್ಮಯ ರಕ್ತ ವ್ಯರ್ಥವಲ್ಲ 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 ವ್ಯರ್ಥವಲ್ಲ. ದೌರ್ಜನ್ಯ ಶೋಷಣೆಗೂ ಉಳಪಡೆಯಿನಕ್ಲೇನ ಪರವಾದ ಹೋರಾಡೊಂದುಪ್ಪುನ CPIM ಪಕ್ಷಡು ಉಪ್ಪುನವು ಪೆರ್ಮೆದ ವಿಚಾರ. ಉಳ್ಳಾಲ ತಾಲೂಕುದ ಮುಡಿಪುಡ್ಲ ಪೊಸತ್ತಾದು ಪಕ್ಷ ಕಟ್ಟೊಡಾಂಡ ಮುಲ್ಪ ನಡಪಾಯಿನ ಕ್ರಾಂತಿಕಾರಿ ಹೋರಾಟ ಜನಕ್ಲೇನ ಪ್ರೀತಿ ವಿಶ್ವಾಸ ಕಾರಣ. ಪಶ್ಚಿಮ ಬಂಗಾಳ ತ್ರಿಪುರಾಡು ಅಧಿಕಾರಗೂ ಪೋನಗ ಹಿನ್ನಡೆ ಅನುಭವಿಸಾಂಡಲ ಕೇರಳಡು ಜನಮನ್ನಣೆ ಪಡೆದು ರಡ್ಡನೇ ಸರ್ತಿ ಅಧಿಕಾರಕ್ಕೆ ಪತ್ತದು ಆಶಾಭಾಮೆ ಮೂಡಿ ಸಾಧನೆ ಪಡೆದು CPIM ಜಿಲ್ಲಾ ಕಾರ್ಯದರ್ಶಿ K ಯಾದವ ಶೆಟ್ಟಿ ತಿರುಪಾಯಿರು. ಒಂದು ಕ್ರಾಂತಿಕಾರಿ ಪಕ್ಷ ವಸ್ತುನಿಷ್ಠమైన ಸೈದ್ಧಾಂತಿಕ ತಲಾದಿತ್ತಿನ ಶಿಸ್ತುಬದ್ಧమైన ಪಕ್ಷ ಮಾತ್ರತ್ತೆ ಪ್ರಜಾಪ್ರಭುತ್ವ ರೀತಿಯಡೆ ಒಪ್ಪುನಂಚಿನ ಒಂಜಿ ಪಕ್ಷ. ನಂಗೆ ಕೆಲವೊಂದು ವರ್ಷಡು ಪಶ್ಚಿಮ ಬಂಗಾಳ ತ್ರಿಪುರ ಸರ್ಕಾರ ಪೋನಾಗ ಹಿನ್ನಡೆ ಪನ್ಪಿನಂಚಿನ ಒಂಜಿ ಭಾವನೆ ಬರ್ತದೆ. ಆ ಹಿನ್ನಡೆದ ಒಟ್ಟಿಗೆ ಒಂದು ಆಶಾದಾಯಕమైన ಘಟನೆಗಳ ನಮ್ಮ ದೇಶ ನಡತ್ತದೆ. ಅತ್ಯಂತ ಪ್ರಮುಖವಾದ ಕೇರಳ ಲೆಕ್ಕಂದಿನ ರಾಜ್ಯಡು ಒಂಜಿ ಸರ್ತಿ ಕಾಂಗ್ರೆಸ್ ಕೂಡೊಂದು ಸರ್ತಿ ಕಮ್ಯುನಿಸ್ಟ್ ಬರ್ಪನ ಸಂದರ್ಭಡು ಹೊರ ಕಮ್ಯುನಿಸ್ಟ್ ಸರ್ಕಾರ ಇರ್ತದೆ ಅಲ್ತ ಜನಸಮುದಾಯನು ಭಾವನೆ ಅಲ್ತ ಜನಸಮುದಾಯರು ಒಂಜಿ ಗೆಲ್ಪುನ ಮುಖಾಂತರ ಕೂಡೊಂಜಿ ಸರ್ತಿ ಎರಡನೇ ಸರ್ತಿ ಕೇರಳ ಕಮ್ಯುನಿಸ್ಟ್ ಸರ್ಕಾರ ಬರ್ತದೆ. ಅವು ಅತ್ತಂದೆ ನಮ್ಮ ದೇಶಡು 553 ಸಂಘಟನೆ ಸೇರಿದೆ ಬೇತೆ ಬೇತೆ ವಿಚಾರ ಬೇತೆ ಬೇತೆ ಕಲ್ಲರದ ಬಾವುಟ ರೈತ ದಲಿತ ಕಾರ್ಮಿಕ ಜನಪರ ಬೇತೆ ಬೇತೆ ಸಂಘಟನೆ ಸೇರಿಸೋದು
1 ವರ್ಷ 3 ತಿಂಗಳು ನಡೆತನಂಚಿನ ರೈತ ಚಳವಳಿಯಲ್ಲಿ 715 ಜನ ಪ್ರಾಣ ಕೊರಿಯರು. ಇಂದು ನಮ್ಮ ದೇಶ ಮಾತ್ರ ಜಗತ್ತಡೆ ಒಂದು ಚಾರಿತ್ರಿಕమైన ಹೋರಾಟ. BJP ಲೆಕ್ಕಂಚಿನ ಪಕ್ಷನು ಪ್ರಬಲವಾದ ಎದುರು ಮನ್ಪರೆ ಒಂದು ಭಾರಿ ಶೋಕದ ಒಕ್ಕದ ದಿನಟು ನಮ್ಮ ದೇಶದ ಜನತೆಗಳಿಗೆ ಒಂದು ಕಣ್ಣೋಟ ಕೊರಿಯರು ಸಾಧ್ಯ. ಲೇಸಿದ ಗುರ್ಕಾರ್ಮೆ ವಯಸ್ಸಿನ ಸುಕುಮಾರ್ ಪಾತೆರೊಂದು ಬಂಟ್ವಾಳದ ಓರ್ಮ ಗ್ರಾಮಲು ಉಳ್ಳಾಲ ತಾಲೂಕುಗು ಬತ್ತಿನ ಹಿನ್ನೆಲೆಡು ಮುಡಿಪು ವಲಯನು ಅಸ್ತಿತ್ವಗು ಕನತಂಡು ಉಳ್ಳಾಲ ಹರೇಕಲ ಪಾವೂರುಡು ಪಕ್ಷಗು ಸ್ವಂತ ಕಚೇರಿ ಇತ್ತದು ಮುಡಿಪುಡು ಬಾಡಿಗೆ ನೆಲೆಡು ಕಾರ್ಯಾಚರಿ ಸೇರ ಉಂಡು ಪಂಡದು ತೀರ್ಪಾಯಿರು. ಈ ಮುಡಿಪು ನಂಗೆ ಮಾತರೆಗಳ ಗೊತ್ತಿಜ್ಜನ ರೀತಿಡೆ ಬಾರಿ ಮಲ್ಲ ರೀತಿಡು IT ಕೇಂದ್ರ ಆದ ಬೆಳವಣಿಗೆ ಅವನು ನಮ್ಮ ತೂಪ ಎದತ್ತು ಬಿಲ್ಡಿಂಗ್ ಅಕ್ಕಳು ಏರು ನಂಗೆ ಗೊತ್ತಿಜ್ಜಿ ನಮ್ಮ ಏರು ನಕಲೆ ಗೊತ್ತಿಜ್ಜಿ ಬಸ್ಸಿನ ಬರ್ಪೀರಿ ಕಾರ್ಡ್ ಬರ್ಪೀರಿ ಅಂಚಿನ ಬೋಪೇರು ಆಂಡ ಐತ ಉಳ್ಳಾಯಿಡ್ ಕೂಡ ಎಡಪಂಥೀಯರು ಉಳ್ಳೇರು ಏನು ಪಂಡ ಇತ್ತ ಬೆಂಗಳೂರು ಬಾರಿ ಮಲ್ಲ IT ಕೇಂದ್ರ ಆ IT ಕೇಂದ್ರಡೆ ಇನಿ CITU ಸಂಘಟನೆ ಕಟ್ಟದು ಮೊಲ್ಲ ರೀತಿಯ ಸಂಘಟನೆ ಕಟ್ಟದು ಆ ಲಿಂಕ್ ಮುಖಿಗಳ ಒಪ್ಪುಡು ನಮ್ಮಲ ಐನು ಉಲಯ ಪೋಪಿನಗಳು ಒಪ್ಪು ನಮ್ಮ ಬೇತೆ ಎಲ್ಲೆಲ್ಲೇ ಕೆಲಸ ಮಾತ್ರ ಮುಲ್ಪ ಲೋಕಲ್ ಮುಗ್ಳು ಪೋಪೇರು ಲೋಕಲ್ ಜನಕ್ಕೆಲ್ಲ ಪೋಪೇರು ಅಂಚ ಒಂಜ ರೆಡ್ ನಾವು ಮೂಜನೆ ನಮ್ಮ ಸಹಾಯ ಕೇರಳ ಬೋರ್ಡು ಕೇರಳದ ಅಂಬೇಡ್ಸನಕ್ಕೆ ಸಹಾಯ ನಂಗೆ ಬೋರ್ಡು ಅಂತ ಬಂದಿರೋ ಬರೀ ಪಾತ್ರೆಗೆ ಬಡದು ಉಪ್ಪಿನ ಒತ್ತವು ಅವು ಕಾರ್ಯರೂಪಕ್ಕೆ ಬಡಾಯ ನಾವು ಭೂಪಣ್ಣೆ ಪಂಡಿರ ಎಂಗ್ಲೆಲ್ಲ ಗೊತ್ತುಂಟು ನನ್ನ ಅಕ್ಕನ ಇಲ್ಲಿ ಉಪ್ಪು ಮಂಜೇಶ್ವರ ಅವಳು ಇಡೀ ಮಂಜೇಶ್ವರಡು ಇನಿಕ್ಕಲ BJP ಆತ ಸ್ಟ್ರಾಂಗ್ ಉಪ್ಪು ಇದು ಪಂಡವು ಮಂಜೇಶ್ವರದಕ್ಕಲ್ಲ ಸಾಮರ್ಥ್ಯ ಹತ್ತು ಅವು ಮಂಗಳೂರದಕ್ಕಲ್ಲ ಸಾಮರ್ಥ್ಯ ಕುಡ್ಲದಕ್ಕಲ್ಲ ಸಾಮರ್ಥ್ಯ ನಂಗೆ ಕೊಂಚ ಅನುಭವ ಉಂಡು ಅಲ್ಪ ತುಳು ಏರಿಯಾಡ ಒಂದು ಲೀಡರ್ಶಿಪ್ ರಕ್ಕದ ಬರ್ಪುಣ್ ಪನ್ನಾಗ ಭಾಸ್ಕರ ಕುಂಬಳ ಮೂಲಕ ಬರ್ಪುಣ್ ಪನ್ನಾಗ ಅಪ್ಪಗನೆ ಅಕ್ಕಲ್ಲಿ ಪ್ಲ್ಯಾನ್ ಮಲ್ತದ ಭಾಸ್ಕರ ಕುಂಬಳ ಮರ್ಡರ್ನ ಕುಡ್ಲಡ್ ಮಲ್ಪದೆ ಆ ಒಂಜಿ ಪೆಟ್ಟು ನಂಗೆ ಕೊರತೆನ ಇನಿಮುಟ್ಟಗಳ ಬರಿಸಲು ಸಾಧ್ಯ ಆಯ್ತು ಅಂಚನೊಂಜಿ ಇನಿಮಿ ಇದು ಎರ್ನಾರು ಏತ್ ಮಲ್ಲ ಲೀಡರ್ ಆದ ಬೈದ್ವೇರು ಅಲ್ಪದ BJPದ ಸಂಘಟನೆದ ಅಂದೇ ಕೊಳ್ತಿದ್ವೇರು ಯಾಕಂದ್ರೆ 6 ಉಪ್ಪುನಾಗ ಕುಂಬಳೇಡು ನಮ್ಮ ಪಾರ್ಟಿ ಜವನಿರ ಪಾಪ ಪೋಡಿ ಬೋದಿತ್ತೆ. ಮುಖಂಡರು ಭೂಬಣ್ಣ CPIM ಜಿಲ್ಲಾ ಕಾರ್ಯದರ್ಶಿ ಮಂಡಳಿದ ಕೃಷ್ಣಪ್ಪ ಕೊಂಚಾಡಿ, ಪದ್ಮಾವತಿ ಶೆಟ್ಟಿ, ಕೃಷ್ಣಪ್ಪ ಸಾಲ್ಯಾನ್, ಜಯಂತ್ ನಾಯಕ್, J ಬಾಲಕೃಷ್ಣ ಶೆಟ್ಟಿ, ವಿಲಾಸಿನಿ ತೊಕ್ಕೋಟು, ಮಹಾಬಲ ದೆಪ್ಪಲಿಮಾರ್, ಶೇಖರ್ ಕುತ್ತಾರ್, ಹರೇಕಲ ಗ್ರಾಮ ಪಂಚಾಯತ್ ಸದಸ್ಯರು ಅಶ್ರಫ್ ಹರೇಕಲ, ಉಳ್ಳಾಲ ವಲಯ DYFI ನಿಕಟಪೂರ್ವ ಅಧ್ಯಕ್ಷರು ರಫೀಕ್ ಹರೇಕಳ, ದೇಳಕಟ್ಟೆ ರಾಣಿ ಹಬ್ಬಕ್ಕ ಬಸ್ ನಿರ್ವಾಹಕ ಸಂಘದ ಅಧ್ಯಕ್ಷರು ಉಸ್ಮಾನ್ ಅಲ್ತಾಫ್ ಮುಡಿಪು, NCT ಪ್ರಮುಖರು ಲೇಸದ ಮುತಾಲಿ ಕೆಡಿತರು, ರಿಜ್ವಾನ್ ಹರೇಕಲ ಸಭೆ ಸುಧಾರಿಕೆ ಮಲ್ತೆರು, ರಜಾಕ್ ಮೊಂಟೆ ಪದವು ಸೊನ್ನೆ ಸಂದಾಯರು.